ಹಲೋ ಫ್ರೆಂಡ್ಸ್, ಮಾತೃ ನಮಸ್ಕಾರ. ಇದೊಳ್ಳೆ ನಮ್ಮೋಡೂರ ಕಂಡಬಟ್ಟೆ ಬರ್ಸದ ಟೈಮ್ ಮರಿಯಲ ಪಟ ಬೇಜನ್ ನೀರು ಪೂರ ಅವಳು ಕೆರೆಟ್ ಬಾವಿಡು ಪೂರ ತೆಗ್ಲ ಜಿಂಜು ಸಮೇಳ್ದು ಪೋಪುಣು ಬೊಲ್ಲ ಪೋಪುಣ ಅಂದ ಟೈಮ್ ಆಡ ಮುಲ್ಪದುಲ್ಲ ತೆಕ್ಲ ಪರಿಸ್ಥಿತಿ ನೀರು ಕಾಳಿ ಅದನ್ನ ಕ್ಯಾನ್ ಅದು ಪರಿಯರ ಪಂಡ ಎಂಕ್ಲೋಡು ಕೆದು ಬಾವಿ ಕೆರೆ ಸೊರಂಗ ಪೂರ ಹೊಸರು ಬತ್ತದಿತ್ತೆ ಕಂಡಬಟ್ಟೆ ನೀರುಗಳು പോകുന്നുണ്ട് ಬೊಲ್ಲ പോകുന്നുണ്ട് ಅಂಡ ಮೂಳದುಲ್ಲ ಎಂಕ್ಲ ನೀರು ಕಾಳಿ ಆದ್ಮೇಲೆ ಕ್ಯಾನ್ ಕಾಳಿ ನೀರು ಕಾಳಿ ಆತಂಡು ಪಂಡ ಈ ಒಂಜಿ ಸಿಚುವೇಶನ್ ತೂನಗ ಎಂಕ್ ದುಂಬ ಪುರ ಇಲ್ಲಲ್ ಪುರ ಎಂಕ್ಲ ಇಲ್ಲೆಪ್ಪನಾಗ ಪುರ ಇಲ್ಲಲ್ ಪುರ ಲಕ್ಕದನಗ ಅಮ್ಮ ಪುರ ಪಂಡ ಅಂತಾರೆ ಚಾದೋಡಿ ಕಾಳಿ ಆತಂಡು ಬೆಲ್ಲ ಕಾಳಿ ಆತಂಡ ಪುರಪ್ಪ ದೆತ್ತಂದು ಬರ್ತಾ ನಾನು ದೆಕ್ಕದಾಯ್ತು ಅನ್ಬಿಡ ಪಂಡ ಔಟ್ ಸೈಡ್ ಹೋದು ದೆತ್ತಂದು ಒಂಜಿ 18 ರೂಪಾಯಿ ಚಾರ್ಜ್ ಆಪುಡು ತೊಡೈತೆ ಆಡೈದು ಪೋದು ದೆತ್ತಂದಾರ್ಪೆ ಪಂಡ ಮೂಳು ಬರ್ಸಾತಲ್ಲ ದಾಯ್ತೆ ಪತ್ತಲ್ಲ ದಾಲ ಪ್ರಯೋಜನ ಜಿ ಪಂಡ ನಮ್ಮನ ಈ ಸಿಟಿದ ಲೈಫ್ ಪಂಡ ಈ ರೀತಿ ಇಡುಪುಡು ಪಂಡ ನೀರು ಪರಿರ ನೀರಿಗ್ಲ ಪಿದೈದು ಬಂದು ಕೊಂಡೋಡು ತುಳೆ ದೆಕ್ಕುದುಲೆ ಈ ರೀತಿ ಪರಿಯರ ಕ್ಯಾನ್ ಕೊಂಡೋಡು ಅಪ್ಪನಂಕ್ಲ ಬಿಸ್ಲರಿ ಎತ್ತನ ಬೇತದಲ್ಲ ಬಿಸ್ಲರಿ ಎತ್ತು ಪಿದೈದ ಒಂಜಿ ಅಲ್ಪರಿ ನೀರು ಸಪ್ಲೈ ಅನ್ನ ಒಂಜಿ ಜನ ಉಂಡು ಆಡೆ ಬೋದಿತ್ತೆ ದೆಂದಾರ್ಪೇನೆ ಓಕೆನಾ ಪರಿಸ್ಥಿತಿ ಪಂಡ ಈ ರೀತಿ ಇಡುಪುಡು ತುಳೆ ಪಂಡ ಲೈಫ್ ಸ್ಟೈಲ್ ಪಂಡ ಬೆಂಗಳೂರು ಅತ್ತನ ಮಲ್ಲ ಸಿಟಿ ಪೂರ ಪರಿಯರ ಪೂರ ನೀರಿಗೆ ಸಮೇತ ಇಂಚ ಕ್ಯಾನ್ ನಮಕ್ಲ ದೆಂದು ಹೊರಡಾಬಿಡು ಸೊ ಇದು ಆಡೆಗೆ ಪೋಂದುಲೇನು ಇದೆಲ್ಲ ಈ ಕ್ಯಾನ್ ದೆದೊಂದಿತ್ತೆ ಯಾನಿತ್ತೆ ಪಿದ ಔಟ್ ಸೈಡ್ ಬೋಡು ಪಂಡ ಮುಲ್ಪದೊಂಜಿ 2 ನಿಮಿಷ ಅಲ್ಪವರ ಎಂಚ ಕೊರ್ಪೆ ನಮ್ಮ ತೂಕ ಪಂಡ ಈ ಕ್ಯಾನ್ ಕೊರ್ಂಡ ಆಯೆ ಒಂಜಿ ಕಾರ್ಡ್ ಪಾಡ್ದು ನೀರು ಕೊರ್ಪುಣ ಅಂಚಿನ ಸಿಸ್ಟಮೆಟಿಕ್ ಅದು ಮಲ್ತದ ಜನ ಐನ್ ತೂಕದಮ್ಮ ಎಂಚ ಕೊರ್ಪೆ ದಾನ ಸಂಗತಿಂದು ಅಡೆತೆ ಪೋಂದುಲ ಅಡೆ ಪೋಯ್ದಮ್ಮ ಇದೊಳ್ಳೆ ಎದ್ದು ಬತ್ತನ ಜಾಗ ಒಳ್ಳೆ ಏನು ಬತ್ತನ ಈ ರೀತಿಗೆ ಮುಲ್ಪೊಂದುಲೆ ಅಕ್ವಾ ಮಿನರಲ್ ವಾಟರ್ ಬಂದು ಜಾಗ ಉಂಡು ಮೊಲು ಕ್ಯಾನ್ ಕೊರ್ನಾಂಡು ಪಂಡ 18 ರೂಪಾಯಿ ಬೆತ್ತ ಲೀಟ್ರಿಗೆ ಬರೀತೇನೆ ಕ್ಯಾನ್ ಕೊಂತದೈತೆ ಇತ್ತಾರು ಮಂತನಲ್ಲೇರು ಇಲ್ಲ ಕಾರ್ಡ್ ಆಕ್ಸೆಸ್ ಮಂತನ ನೀರು ಬರ್ಕೊಂಡು ಐಗೆ ಈ ರೀತಿದ ಆಕ್ಸೆಸ್ ಕಾರ್ಡ್ ಉಪ್ಪುಂಡು ಪಂಡ ಐಟ್ ಆಲ್ರೆಡಿ 20 ಲೀಟರ್ಗಾಗಲಿ ಸೆಟ್ ಮಂತ್ ಈಪೇರು ಈ ಆಕ್ಸೆಸ್ ಕಾರ್ಡ್ ಮಂತನಾಗ ನಮಕ್ ಬೋಡಪ್ಪನ ನೀರವು ಆಲ್ರೆಡಿ ಐಟ್ ಓಪನ್ ಅದು ಬರ್ಪುಂಡು ಬುಕ್ಕೊಂಜಿ ಎಟ್ಟೊಂಜಿ ವ್ಯವಸ್ಥೆ ಆಯ್ತು ಪಂಡ ನಮಕು ನಮ್ಮನ ಮೊಬೈಲ್ಗ್ಲಾಗ್ಲ ರಿಚಾರ್ಜ್ ಮಲ್ತ್ ಕೊರ್ಪೇರು ಅಲ್ಪ ಒಂಜಿ ಸ್ಕ್ಯಾನ್ ಮಲ್ತನ ನಮಕ್ ಆಗ್ಲಿ ಇಜ್ಜಿನ ಟೈಮ್ ಉಡ್ಲ ನಮಕ್ ನೀರು ದಿನದ ಪೋಡಿ ಪಂಡ ಒಂಜಿ ತಿಂಗಳಿಗೆ ಏತ್ ಕ್ಯಾನ್ ಬೋಡಪ್ಪನ ಪಂಪನ ನಮ್ಮ ಮೆನ್ಷನ್ ಮಂತದ್ದು ಅಗ್ಲಿಗೆ ಪಂಡನಾಂಡ ಅಗ್ಲಿ 10 ರೂಪಾಯಿದ ರಿಚಾರ್ಜ್ ಮಂತದ್ದು ಬೈ ಚಾನ್ಸ್ ಆಗ್ಲಿ ಇಜ್ಜಂಡ ನಮ್ಗೆ ನೀರು ದಿದಂದು ಪೋಳಿ ಸೊ ಅಂಚಿನ ಒಂಜಿ ವ್ಯವಸ್ಥೆ ಉಂಡು ಬುಕ್ಕವು ಇಂಚ ಸಂಗತಿ ಪಂಡ 20 ಲೀಟರ್ ನೀರ್ದ ಕ್ಯಾನ್ ಫುಲ್ ಆನಾಗ ಅವು ಆಟೋಮೆಟಿಕ್ ಅದು ಅವು ಆಫ್ ಆಪುಂಡು ಸೊ ನಮಕ್ ಐನು ಆಫ್ ಅನ್ಪುಣ ಅಂಚಿನ ಅಂದದಾರ ಬೋಡ್ದಿಜ್ಜಿ ಸೊ ಇಂಚಿನ ಪುರ ವ್ಯವಸ್ಥೆ ದೆಟ್ಟು ಉಂಡು ಕೆಲವೊಂಜಿ ಕಡೆಟ್ ನಮಕ್ ಕಾಯಿನ್ ಪಾಡ್ದಲ ದೆಪ್ಪುಣಂಚಿನ ವ್ಯವಸ್ಥೆ ಉಂಡು ಈ ರೀತಿದಾವು ಮುಖಂದೊಂಜಿ ರೀತಿದ ಬಿಸ್ನೆಸ್ ಪಂಡ ಎಡ್ಡೆ ಪೈಸೆಲ್ಲ ಆಪುಂಡು ಪಂಡದ ಎಂಚ ಪಂಡ ಒಂಜಿ ಬೋರ್ ದೆತ್ತದು ಈ ಒಂಜಿ ರೀತಿಡ್ ಮಲ್ತನ ಪಂಡ ಅದಕ್ಕೆ ಮಿಷನರಿ ಪೂರ ಬರ್ಪುಂಡು ಅಯ್ನ ಫಿಲ್ಟರ್ ಆವಡು ಫಿಲ್ಟರ್ ಮಂತ್ ಕೊರಡು ಪಂಡ ನಮಕ್ ಡೈರೆಕ್ಟ್ ಬೋರ್ದು ನೀರಿನ ಪರಿರಾಪ್ ಜೊತೆ ಅದಕ್ಕೋಸ್ಕರ ಈಗ ವಾಟರ್ ಪ್ಯೂರಿಫೈ ಮನ್ಪುಣಂಚಿನ ಒಂಜಿ ಮಿಷನ್ ದಿಡೋಂಡ ನಮಕ್ ಐಟ್ ಪ್ಯೂರ್ ಆಯ್ನ ನೀರು ಬರ್ಪುಂಡು ಸೊ ಇಂದೊಂಜಿ ಎಡ್ಡೆ ಬಿಸ್ನೆಸ್ ಇಂತ ನಮಕ್ ನನ್ನದಾಯ್ತು ಅನ್ಪಕೊಂಡ ಅದಕ್ಕೆ ಉಳಾಯ್ದ ಸಿಸ್ಟಮ್ ತುಕ ಎಂಚ ಪುರ ಬುಡಟ್ ಈ ರೀತಿ ಉಂಡು ಅಂಡ ಮೂಲೊಂಜಿ ಮೋಟ್ರ್ ಕಟ್ ಮಾಡ್ತಾರೆ ಕೊಡು ಮತ್ತು ಉಳ್ಳಾಡಿ ಈ ರೀತಿದ ಮಿಷನರಿ ಬರ್ಪುಣದಿಲ್ಲ ಫುಲ್ ಫಿಲ್ಟರ್ ಅದು ನೀಟಾದ ಬರ್ಪುಣದಿಲ್ಲ ಮೂಲ ಮೋಟ್ರ್ ಪುಡು ಮುಲ್ಪದಕ್ಕೆ ಫಿಲ್ಟರ್ ಅದು ಮಲ್ಕು ಬಡಪ್ಪನಂಚಿನ ನೀರುಗಳು ಬರ್ಪುಣ ತುಳು ಫ್ರೆಂಡ್ಸ್ ಫೈನಲ್ ಅದಕ್ಕೆ ನೀರು ದೆಂದು ಬರ್ತದೆ ಅಡೆ ಆ ಸೈಡ್ ಅದು ಪಲ್ಪದು ನನ್ನದಾಯ್ತು ಅನ್ಪಡ ಅದಕ್ಕೆ ಪಲ್ಟಿ ಮಂತ್ ಪರ್ಪಣ ಈ ರೀತಿದ ಈ ಕ್ಯಾಪ್ನ ರಿಮೂವ್ ಅನ್ಕೊಡು ತುಳೆ ಈ ಕ್ಯಾಪ್ ರಿಮೂವ್ ಅಲ್ತೆ ಕ್ಯಾಪ್ ನನ್ನ ಸೈಡ್ ದಿಕ್ಕ ತುಳೆ ನನ್ನ ದಿಕ್ಕ ಈ ಕ್ಯಾನ್ ಪಲ್ಟಿ ಮಲ್ತದೆ ಈ ರೀತಿ ಫ್ರೆಂಡ್ಸ್ ತುಳೆ ಇಂಥದ್ದು
ಪಲ್ಟಿ ಮಲ್ತಿಯ ನನ್ನ ತೊಲೆ ಈ ಕಪ್ ತಂದು ಇದೆ ಈ ರೀತಿ ಪರೋಡ ಹಾಕೊಂಡು ತುಯ್ಯತ್ತ ಫ್ರೆಂಡ್ಸ್ ಮಲ್ಪದ ಒಂಜಿ ಲೈಫ್ ಸ್ಟೈಲ್ ತುಯ್ಯತ್ತ ಫ್ರೆಂಡ್ಸ್ ಬೆಂಗಳೂರದ ಒಂಜಿ ಜೀವನ ಶೈಲಿ ಪಂಡ ನೀರು ಸಮೇತ ಎಂಗ್ಲ ಕ್ಯಾನ್ ಕೊಂತದ್ದು ಪರಡು ಎಡ್ಡ ನೀರು ಬೋರ್ಡ್ ದಂಡ ಪುಕ್ಕ ಕೆಲವು ಬೋರ್ ಪುರ ಉಪ್ಪುಂಡು ಐಟ್ ಪುರ ಕೆಲವು ಪರಿರಾತ್ ಒಂದು ಇಂದು ಪಂಡ ಫಿಲ್ಟರ್ ಅದು ಬರ್ಪುಣಂಚಿನ ನೀರು ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬರ್ತೊಂದು ಬಾಯ್ ಬಾಯ್.